ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಮಾಡ್ತಂದಿಲ್ಲ. ಇನ್ನು ನಮ್ಮ ಈ ವಿಡಿಯೋಡು ತೆರೆಯೋನ್ಗ ಮ್ಯೂಚುವಲ್ ಫಂಡ್ ದಾದ ಪನ್ಪುನ ವಿಚಾರವನ್ನು ತೆರೆಯೋನ್ಗ ಅವೇಡ್ದು ದುಂಬು 10 ಲಕ್ಷನು 10 ವರ್ಷಡು 1 ಕೋಟಿ 4 ಲಕ್ಷ ಚಿಲ್ಲರೆ ಮಲ್ತು ಕೊರ್ತುಂಡು. ಸರಾಸರಿ 26.44% ರಿಟರ್ನ್ ಕೊರ್ತುಂಡು ಮ್ಯೂಚುವಲ್ ಫಂಡ್. ಅವು ಕಂಪನಿ ತೆರೆಯೋನ್ನೇ ಹಿಡಿದು ದುಂಬು ಏರು ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ. ನಿಪ್ಪೋನ್ ಇಂಡಿಯಾ ಸ್ಮಾಲ್ ಕ್ಯಾಪ್ ಗ್ರೋತ್ ಫಂಡ್ 10 ಲಕ್ಷನು 10 ವರ್ಷಡು 1 ಕೋಟಿ 4 ಲಕ್ಷ 46,721 ರೂಪಾಯಿ ಮಲ್ತು ಕೊರ್ತುಂಡು. 26.44% ರಿಟರ್ನ್. ಅಂಚನೆ SBI ಸ್ಮಾಲ್ ಕ್ಯಾಪ್ ರೆಗ್ಯುಲರ್ ಗ್ರೋತ್ ಫಂಡ್ ತಗೊಂಡ 10 ಲಕ್ಷನು 10 ವರ್ಷಡು 97,45,301 ರೂಪಾಯಿ ಮಲ್ತು ಕೊರ್ತುಂಡು. ಸರಾಸರಿ 25.56%. ಅಂಚನೆ XX ಸ್ಮಾಲ್ ಕ್ಯಾಪ್ ರೆಗ್ಯುಲರ್ ಗ್ರೋತ್ ಫಂಡ್ ತಗೊಂಡ 10 ಲಕ್ಷನು 10 ವರ್ಷಡು 74,213% ಮಲ್ತು ಕೊರ್ತುಂಡು. 22.3%. ಒವ್ವೇ ನಿಕಲು 10 ವರ್ಷದ ಡೇಟನ್ನು ದೆತ್ತು ಎರ್ನಂಡಲ ಸ್ಮಾಲ್ ಕ್ಯಾಪ್ ಕಂಪನಿ 20% ಮಿತ್ ರಿಟರ್ನ್ ಕೊರ್ತುಂಡು. ಅಂಚನೆ ಲಾಸ್ಟ್ ಒಂದು ನಮ್ಮ ಕಮ್ಮಿ ಕೊರ್ತುಂಡು ಫಂಡ್ ABSL ಸ್ಮಾಲ್ ಕ್ಯಾಪ್ ಗ್ರೋತ್ ಫಂಡ್ 10 ಲಕ್ಷನು 48,82,818 ಮಲ್ತು ಕೊರ್ತುಂಡು. 17.18%. ಅಂಚಂಡ ನನ್ನ ಇತ್ತೆ ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ತಂಡ 10 ವರ್ಷದ ಬುಕ್ಕ ಈತ್ ರಿಟರ್ನ್ ಕೊರುವ ಪನ್ಪು ಅಂಚಿನ ಮಾತ್ರೆಡಲ್ಲ ಕ್ವಶನ್ ಇಪ್ಪುಂಡು ಶೇರ್ ಮಾರ್ಕೆಟ್ ರಿಸ್ಕ್ ಉಂಡು. ಶೇರ್ ಮಾರ್ಕೆಟ್ ಈತ್ಲ ಕೊರು ಉಂದೆರ್ದು ಜಾಸ್ತಿಲ ಮಲ್ತು ಕೊರ್ಪನಂಚಿನ ಚಾನ್ಸಸ್ ಉಂಡು. ಶೇರ್ ಮಾರ್ಕೆಟ್ ಮ್ಯೂಚುವಲ್ ಫಂಡ್ ಶೇರ್ ಮಾರ್ಕೆಟ್ ಜಾಸ್ತಿ ದುಡ್ಡು ಮಲ್ತು ಕೊರ್ಪುಂಡು. ಬ್ಯಾಂಕ್ ಹಿಡ್ದು ಜಾಸ್ತಿ ದುಡ್ಡು ಮಲ್ತು ಕೊರ್ಪುಂಡು. ಲಾಂಗ್ ಟರ್ಮ್ಗೆ 10 ವರ್ಷ 15 ವರ್ಷ ನಿಕ್ಲು ಮ್ಯೂಚುವಲ್ ಫಂಡ್ ಕಾಸು ಪಾಡಿಯರ್ನಾಡ ಲಾಂಗ್ ಟರ್ಮ್ಡು ನಿಕ್ಲೆಗ್ ಬ್ಯಾಂಕ್ ಹಿಡ್ದು 16% 15% ಪತ್ಲೆ ನಿಕ್ಲಿನ ದುಡ್ಡು 10 ವರ್ಷಡು ಮುಟ್ಟ 1 ಕೋಟಿ ಆಪನಂಚಿನ ಚಾನ್ಸಸ್ ಉಂಡು. ಅಂಚಂಡ ನಮ್ಮ ಮ್ಯೂಚುವಲ್ ಫಂಡ್ಗೆ ದಾಯ ದುಡ್ಡು ಇನ್ವೆಸ್ಟ್ಮೆಂಟ್ ಮಲ್ಪಡು ಪನ್ಪನಂಚಿನ ಪ್ರಶ್ನೆ ಮಸ್ತ್ ಜನ ಟೈಪಡು ದಾಯ ಫಂಡ್ ಮ್ಯೂಚುವಲ್ ಫಂಡ್ ದಾಖಲು ಶೇರ್ ಮಾರ್ಕೆಟ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪೇರೆ. ಶೇರ್ ಮಾರ್ಕೆಟ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಡು ಮೆಕ್ಲೆಡ ಐಕ್ ಬೋಡಿತ್ತಿನ ಅಂಚಿನ ಟೀಮ್ ಇಪ್ಪುಡು ಐಕ್ ಬಗ್ಗೆ ಸ್ಟಡಿ ಮಲ್ತೊಂದು ಬೇರೆ ಹಾಕ್ಲು ಕಂಪನಿಗೆ ಪೋದು ತೆರಿಯೋನು ಬೇರೆ ಹಾಕ್ಲು ಒವೇ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪನಾಗಲ್ಲ ಆ ಕಂಪನಿಗೆ ಪೋದು ಹಾಕ್ಲು ತೆರಿಯೋನು ಬೇರೆ ಕಂಪನಿ ದಾದ ಮಲ್ತೊಂದುಂಡು ಐತ ಬಿಸ್ನೆಸ್ ಎಂಚ ನಡಪು ಪನ್ಪುನೇನು ತೆರಿಯೊಂದು ಐಕ್ ಹೂಡಿಕೆ ಮಲ್ಪೇರೆ. ನಮ್ಮಂದಂಡ ನಮಕ್ ಒವೇ ಒಂಜಿ ಕಂಪನಿ ಸ್ಟಡಿ ಮಲ್ಪಡೋದಂಡ ಏನ ಮಾತ ಇಂಟರ್ನೆಟ್ ಉಂಡು ಐನು ತೂದು ನಮ್ಮ ಸ್ಟಡಿ ಮಲ್ಪ ಈ ಕಂಪನಿ ಇಂಚ ಉಂಡು ಉಂದೆತ ಎಂಚ ನಡಪುಂಡು ಪನ್ಪುನಂಚಿನ ಅಂಡ A to Z ಕಂಪ್ಲೀಟ್ ಡೀಟೇಲ್ಸ್ ನಮಕ್ ತೆಪ್ಪರೆ ಆಪುಜಿ ದಯ ಪಂಡ ನಮ್ಮ ಎಲ್ಲಿಯ ಇನ್ವೆಸ್ಟ್ಮೆಂಟ್ ಮಲ್ಪನಕ್ಲೆ ಅಂಡ ನಿಪ್ಪೋನ್ ಇಂಡಿಯಾ ಸ್ಮಾಲ್ ಕ್ಯಾಪು 45,749 ಕೋಟಿ ಇನ್ವೆಸ್ಟ್ ಮಲ್ದು ಪಂಡ ಈತ್ ಮಲ್ಲ ಅಮೌಂಟು ಒಂದು ಸ್ಮಾಲ್ ಕ್ಯಾಪ್ ಕಂಪನಿಯಲ್ಲಿ ಇನ್ವೆಸ್ಟ್ಮೆಂಟ್ ಮಲ್ದು ಅಂಚಾರ್ದವರ ಆಕ್ಲಿಗೆ ಪ್ರತಿ ಒಂಜಿ ಡೇಟನ್ಲ ಕಂಪನಿಗೆ ಪೋದು ವಿಸಿಟ್ ಮಲ್ತದಾಕ್ಲು ಐತ ಬಗ್ಗೆ ತೆರಿಯೋನು ಬೇರೆ ಬೊಕೈಟ್ ಗೊತ್ತಿತ್ತು ನಂಚಿಟ್ನ ತೆರಿನ ಅಂಚಿಟ್ನ ಮ್ಯಾನೇಜ್ಮೆಂಟ್ ಇಪ್ಪುಂಡು ಅಂಚಾದ ಅಕ್ಲಿಗೆ ಜಾಸ್ತಿ ರಿಟರ್ನ್ ಗೆಪ್ಪರೆ ಆಪುಂಡು ಮಾತು ಹಿಡಿದಿಲ್ಲ ಜಾಸ್ತಿ ರಿಟರ್ನ್ ಗೆಪ್ಪರೆ ಆಪುಂಡು. ಅಂಚನ್ನ ಮ್ಯೂಚುವಲ್ ಫಂಡ್ಗೆ ಏತ್ ಕಾಸು ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ SIP ದ ಮುಖಾಂತರ ನಮ್ಮ ಮಲ್ಪಲಿ ತಿಂಗಳಿಗೂ ಸಿಸ್ಟಮೆಟಿಕ್ಲಿ ಇನ್ವೆಸ್ಟ್ಮೆಂಟ್ ಮಲ್ಪನ ಅಂಚಿಟ್ನ ತಿಂಗಳಿಗೂ ಇತ್ತೆ ನಿಕ್ಲೆಗೆ ಸಂಬಳ ತಿಕ್ಕೊಂಡು 2 ತಾರೀಕು ನಿಕ್ಲೆಗೆ ಸಂಬಳ ತಿಕ್ಕೊಂಡಿದ್ರೆ ಪ್ರತಿ ತಿಂಗಳು 5 ತಾರೀಕು ದಾನಿ ನಿಕ್ಲೇನೆ ಅಕೌಂಟ್ ಹೊಡೆದು 5,000 ಪ್ರತಿ ತಿಂಗಳು ಪೋಪಿ ಲೆಕ್ಕ ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ SIP ಮುಖಾಂತರ ಇದನ್ನ ನಿಕ್ಲೆಡ್ ಒಂಜಿ 10 ಲಕ್ಷ ಉಂಡು ಒಂಜಿ 5 ಲಕ್ಷ ಉಂಡು ಏತೆ ನಿಕ್ಲೆಡ್ ಅಮೌಂಟ್ ಉಂಡು ಐನು ಒರೋಣೆ ಕೊಡೋದು ಲಂಸಮ್ ಪಂಪೇರೆ ಅಂಚೆಲ್ಲ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ. SIP ಮಲ್ತಂಡ ನಮಕ್ ಏನ ಪಂಡ ಮಾರ್ಕೆಟ್ ಹೊರ ಡೌನ್ ಇಪ್ಪುಂಡು ಹೊರ ಮಿತ್ತಿಪ್ಪುಂಡು ಡೌನ್ ಇಪ್ಪುಂಡು ಮಿತ್ತಿಪ್ಪುಂಡು ಅಂಚದು ಎವರೇಜ್ ಒಂಜಿ ಪ್ರೈಸ್ದ ಲೆಕ್ಕ ನಮಕ್ ರಿಟರ್ನ್ ಕೊರ್ಪುಂಡು ಅಂಡ ನಿಕ್ಲು ಒರೋನೆ ನಿಕ್ಲು ದುಡ್ಡು ಪಾಡಬಾರದಂಡ ಏಪ ಮಾರ್ಕೆಟ್ ಡೌನ್ ಇಪ್ಪುಂಡು ಆ ಪೊರ್ತು ದುಡ್ಡು ಪಾಡದಂಡ ಎಡ್ಡ ಇಪ್ಪುಂಡು ದಯ ಪಂಡ ಉಂದೆಕ್ ನಿಕ್ಲು SIP ಮಲ್ಪುಂಡು ಕೆಲವುದೆಟ್ಟು 100 ರೂಪಾಯಿ ಹಿಡಿದು ನಿಕ್ಲು ಏತಲ ಮಲ್ಪೊಲಿ SIP ಅಂಚನೆ ಲಂಸಮ್ಲ ಅಂಚನೆ 5,000 ಬೋಡಂಡಲ್ಲ ನಿಕ್ಲು ಒರೋನೆ
ಪಾಡೋಲಿ ಮ್ಯೂಚುವಲ್ ಫಂಡ್ ಅಂಚನೆ ಈ ಮ್ಯೂಚುವಲ್ ಫಂಡ್ಗೆ ಎಂಚ ಆ್ಯಡ್ ಆಪನು ನಮ್ಮ ಬೋರ್ಡ್ನ ನಿಕ್ಲು ಆನ್ಲೈನ್ ಮುಖಾಂತರ ಆ್ಯಡ್ ಆವಲಿ ಇಜಿಂದ ನಿಕ್ಲೇನ ಇಲ್ಲದ ಕೈತಾಲಿಪ್ಪನಂಚಿನ ಬ್ಯಾಂಕ್ ಪೋಲೆ SBI ಬ್ಯಾಂಕ್ ಆದಿಪ್ಪು ಒವೇ ಬ್ಯಾಂಕ್ಗೆ పోనుందంట అట్లనే స్వంత మ్యూచువల్ ఫండ్ కంపెనీలో ఉల్ల అట్లా ఐట్లా ఇన్వెస్ట్మెంట్ మల్పేరు నిక్లేಗೆ ರೆಗ್ಯುಲರ್ ಫಂಡ್ ಆದಿಪ್ಪು ಆಂಡ ನಿಕ್ಲೇಗೆ ರಿಸ್ಕೇ ಬುಡ್ಚಿ ದಾಲ ಬುಡ್ಚಿಂದಂಡ ನಿಫ್ಟಿದ ಮಿತ್ತಲ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ ಮ್ಯೂಚುವಲ್ ಫಂಡ್ ಮುಖಾಂತರ ಇಂಡೆಕ್ಸ್ ಫಂಡ್ದ ಮುಖಾಂತರ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ ದಯಪಂಡದಂಡ ಇಂಡೆಕ್ಸ್ ಫಂಡ್ಗೆ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪಾರಂದಂಡ ನಿಕ್ಲು ಪ್ರತಿ ನಿಕ್ಲೇನ ಇನ್ವೆಸ್ಟ್ಮೆಂಟೆಡ್ ನಿಕ್ಲು ಕುರ್ಪುನಂಚಿನ ಪೀಸ್ ಮಸ್ತ್ ಕಮ್ಮಿ ಇಪ್ಪುಂಡು ಅಂಚನೆ ಬೇತೆ ಪ್ರೈವೇಟ್ ಇಂಚ ಫಂಡ್ಗೆ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪಾರಂದಂಡ 1.47 ಅಂಚ ಅಕ್ಲೇನ ಇನ್ವೆಸ್ಟ್ಮೆಂಟ್ದ ಪೀಸ್ಗೆ ತೊಂದರೆ ದಯಪಂದ್ರ ಅಕ್ಲನ ಟೀಮ್ ವರ್ಕ್ ಮಲ್ಪುಂಡು ಐತ ಬಗ್ಗೆ ಅಕ್ಲು ನಮ್ಮಡ ಚಾರ್ಜ್ ಮಲ್ಪೇರು ನಮಗೆ ಈತ ಫಂಡ್ ಅಂಚೆ ಬ್ಯಾಂಕ್ಡ್ ಪೋದಲ ನಮ್ಮ ಮ್ಯೂಚುವಲ್ ಫಂಡ್ ಪರ್ಚೇಸ್ ಮಲ್ಪೋಲಿ ಇಜಿಂದಂಡ ಆನ್ಲೈನ್ ಮುಖಾಂತರಲ ನಮ್ಮ ಮ್ಯೂಚುವಲ್ ಫಂಡ್ ಪರ್ಚೇಸ್ ಮಲ್ಪೋಲಿ ಡಿಮೆಟ್ ಅಕೌಂಟ್ ಇತ್ತಂದಂಡ ಐಟೆ ನಮಗೆ ಈಸಿ ಆದ ಮ್ಯೂಚುವಲ್ ಫಂಡ್ ಪರ್ಚೇಸ್ ಮಲ್ಪೋಲಿ ಬೊಕ್ಕ ನಮಗೆ ಏತ್ ದುಡ್ಡು ನಮ್ಮಡ ಉಂಡು ತಿಂಗಳು ಅಂತ ದುಡ್ಡು ಜಾಸ್ತಿ ಓರಿಂದಂಡ ಐನ್ಲ ಇನ್ವೆಸ್ಟ್ಮೆಂಟ್ ಮಲ್ತೊಂದು ನಮಗೆ ಪೋದು ಏತ್ ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ಪ ಆತ್ ನಮಗೆ ಲಾಭ ಜಾಸ್ತಿ ತಿಳ್ಕೊಂಡು ಏತ್ ಬೇಗ ಸ್ಟಾರ್ಟ್ ಮಲ್ಪ ಮ್ಯೂಚುವಲ್ ಫಂಡ್ ದಯಪಂಡ ಶೇರ್ ಮಾರ್ಕೆಟ್ ಬಗ್ಗೆ ಸ್ಟಡಿ ಮಲ್ಪರೆ ಟೈಮ್ ಇಜ್ಜಿ ನಂಗೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಗೊತ್ತುಜ್ಜಿ ದಯಪಂಡ ನಮ್ಮ ಒಂಜಿ ಕಂಪನಿ ತೊಂಡ ಇನ್ನು ಸ್ಟಡಿ ಮಲ್ಪಡಪ್ಪಡ ಐತ ಬಗ್ಗೆ ತೆರೆಯೋಣ ಆಪುಂಡು ಆತ ಪುರ ನಮಗೆ ತಾಳ್ಮೆ ಇಜ್ಜಿ ಐಕೋಸ್ಕರ ನಮ್ಮ ಇಂಡಿಯಾಡ್ ಮ್ಯೂಚುವಲ್ ಫಂಡ್ ಪನ್ಪನಂಚಿನ ಒಂದು ಸ್ಕೀಮನ್ನು ಕೊನದೇರಿ ಸೊ ಉಂದೆಕ್ತ ಮುಖಾಂತರ ಜನಕುಲು ಶೇರ್ ಮಾರ್ಕೆಟ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ತದೆ ಎಡ್ಡೆ ಕಾಸನ್ನು ಮಲ್ಪನಂಚಿನ ಒಂದು ಚಾನ್ಸ್ ಈ ಉಂದೆಟ್ಟು ಆಡ ರಿಸ್ಕ್ ಉಂಡು ಸ್ಮಾಲ್ ಕ್ಯಾಪ್ಗೂ ಇನ್ವೆಸ್ಟ್ಮೆಂಟ್ ಮಲ್ತಂಡ ನಿಕ್ಲಿಗೆ ರಿಸ್ಕ್ಲ ಜಾಸ್ತಿ ಉಂಡು ಐಟಿ ಇನ್ಕಮ್ಲ ಜಾಸ್ತಿ ಉಂಡು ಅಂಚನೆ ಮಿಡ್ ಕ್ಯಾಪ್ಗೂ ನಿಕ್ಲಿ ಇನ್ವೆಸ್ಟ್ಮೆಂಟ್ ಮಲ್ಪಾರಂದಂಡ ರಿಸ್ಕ್ ಒಂಚೂರು ಕಮ್ಮಿ ಒಂದು 80% ರಿಸ್ಕ್ ಇಪ್ಪುಂಡು ಸೊ ಬಾಕಿ 20% ಓಕೆ ಇಪ್ಪುಂಡು ಅಂಚನೆ ಮ್ಯೂಚುವಲ್ ಫಂಡ್ ಆದಿ ఒక ಲಾರ್ಜ್ ಕ್ಯಾಪ್ ಆದಿಪ್ಪು ಅಂಚನೆ ಬ್ಲೂ ಚಿಪ್ಸ್ ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಾಡ್ತಾರೆ ರಿಸ್ಕ್ ಒಂಚೂರು ಕಮ್ಮಿ ದಯಪಂಡ ಐಟಿ ರಿಟರ್ನ್ಲ ನಿಕ್ಲಿಗೆ ಒಂಚೂರು ಕಮ್ಮಿ ತಿಕ್ಕೊಂಡು ಎತ್ತು ಕಮ್ಮಿ ಪಂಡಲ್ಲ ಬ್ಯಾಂಕ್ ಹಿಡ್ದು ನಿಕ್ಲಿಗೆ ಜಾಸ್ತಿ ಲಾಂಗ್ ಟರ್ಮ್ಗೂ ಬ್ಯಾಂಕ್ ಹಿಡ್ದು ಜಾಸ್ತಿ ನಿಕ್ಲಿಗೆ ಮ್ಯೂಚುವಲ್ ಫಂಡ್ ರಿಟರ್ನ್ ತಿಕ್ಕೊಂಡು 15% 12% ಅಂದರೆ ಪತ್ಲೆ ನಿಕ್ಲೇನ ದುಡ್ಡು 10-20 ವರ್ಷ ಅನ್ನಕ್ಕೆ ನಿಕ್ಲೆ ದುಡ್ಡು ಜಾಸ್ತಿ ಅವೊಂದು ಪೋಪುಂಡು ಸೊ ಅದಕ್ಕೋಸ್ಕರ ಮ್ಯೂಚುವಲ್ ಫಂಡ್ ಎಡ್ಡೆ ಚಾಯ್ಸ್ ಏರಿಗೆ ಮಾತ್ರ ಮಾರ್ಕೆಟ್ದ ಬಗ್ಗೆ ತೆರೆಯೋಣ್ರೆ ಇಜ್ಜಿ ಮಾರ್ಕೆಟ್ದ ಬಗ್ಗೆ ಗೊತ್ತಿಜ್ಜಿ ಆಗ್ಲಿಗೆ ಒಂದು ಎಡ್ಡೆ ಚಾಯ್ಸ್ ಪಂಡ ಮ್ಯೂಚುವಲ್ ಫಂಡ್ ಮೆಕ್ಲೇನ ದ ಮ್ಯಾನೇಜ್ಮೆಂಟ್ ದಾಖಲೆ ಆಯ್ತಾ ಐಟಿ ಏರ್ ಮಾತಾ ಉಲ್ಲೇರ ಅಕ್ಲಿಗೆ ಏ ಪೈಕ್ ಬೈ ಮಲ್ಪೋಡು ಏ ಪೈಕ್ ಇನ್ವೆಸ್ಟ್ಮೆಂಟ್ ಪಿದಾಯಿ ದೆಪ್ಪೋಡು ಪನ್ಪರಂಜಿನ ಪ್ರತಿಯೊಂದಿಲ್ಲ ನಾಲೆಜ್ ಅಕ್ಲಿಗೆ ಇಪ್ಪುಂಡು ನಮಗೆ ಅವಲ ಬುಡ್ತಿಂದಂಡ ನಿಫ್ಟಿದ ಮಿತ್ತು ಪಾಡೋಲಿ ಸೆನ್ಸೆಕ್ಸ್ ಇಂಡೆಕ್ಸ್ ಫಂಡ್ದ ಮಿತ್ತು ಪಾಡೋಲಿ ಸೊ ಓ ನಮಗೆ ಮಸ್ತ್ ಚಾಯ್ಸ್ಲು ಉಲ್ಲ ಆಂಡ ನಿಕ್ಲು ಮ್ಯೂಚುವಲ್ ಫಂಡ್ಗೆ ದುಡ್ಡು ಪಾಡಬಾರ್ದಂಡ ಫಸ್ಟ್ಗೆ ಕೆಲವು ಐತ ಬಗ್ಗೆ ತೆರಿಯೋನ್ಲೆ ಮ್ಯೂಚುವಲ್ ಫಂಡ್ ಒಯ್ಕ್ ಪಾಡಂದಾಂಡ ಎಡ್ಡೆ ಪನ್ಪನಂಚಿನ ತೆರಿಯೊಂದು 10 ನಿಕ್ಲು ಪಾಡನ್ನ ಅಗತ್ಯ ಉಂಡು ಅಂಚಿನ ಮಾರ್ಕೆಟ್ ಏಪ ನಿಕ್ಲಿಗೆ ಒರೋನೆ ನಿಕ್ಲಿಗೆ ಕಾಸು ಪಾಡ್ರ ಉಂಡುಂದಂಡ ಮಾರ್ಕೆಟ್ ಏಪ ಡೌನ್ ಇಪ್ಪುಂಡು ಮೈನಸ್ ಇಪ್ಪುಂಡು ಆ ಪುರ್ತುಡು ಪಾಡಿ ಅಂದಡೆ ಎಡ್ಡೆ ಇದನ್ನ ಏಪ ಮೈನಸ್ ತಿರ್ತಿ ಬರೋದು ಇಪ್ಪುಂಡು ಆ ಪುರ್ತುಡು ನಮ್ಮ ಕಾಸು SIP ಮಲ್ತಾರನ್ನಡಲ್ಲ ನಿಕ್ಲಿಗೆ ಆ್ಯಡ್ ಮಲ್ತೊಂದು ಪಾರೆ ಹಾಪುಂಡು ಇತ್ತು ನಿಕ್ಲಿಗೆ ಒಂಜಿ 10,000 ನಿಕ್ಲು ತಿಂಗಳಿಗೆ 1,000 ಲೆಕ್ಕ SIP ಮಲ್ತೊಂದುಲ್ಲಾರ ಪನಕ ನಡುಟು ನಿಕ್ಲಿಗೆ ಒಂಜಿ 5,000 ತಿಕ್ಕಂಡು ಆ ಪುರ್ತುಂಡು ನಿಕ್ಲು ಆ ಫಂಡ್ಗೆ ಆ 5,000 ಆ್ಯಡ್ ಮಲ್ತೊಂದು ಪೋಲಿ ಇದನ್ನ 1,000 ಹಿಡಿದು ಬೊಕ್ಕ ನಿಕ್ಲಿನ ಸಂಬಳ ಏರುಂಡು ಪನಕ 2,000 ಪಾಡೋಡು ನಿಕ್ಲಿಗೆ ತಿಂಗಳಿಗೆ ಉಂಡು ಇದನ್ನ 5,000 ಪ್ಲಸ್ ಮಲ್ಪೊಡೊಂದುಂಡು ಆ ಪುರ್ತುಡು ನಿಕ್ಲಿನ SIP ಏರಾವೊಂದು ಪೋಲಿ ಇದು ಅಲ್ಲ ಪ್ರಾಬ್ಲಮ್ ಇಜ್ಜಿ ಮ್ಯೂಚುವಲ್ ಫಂಡ್ ಪೂರ ಸಿಸ್ಟಮ್ಲ ನಿಕ್ಲಿಗೆ ಆನ್ಲೈನ್ ಮುಖಾಂತರ ನಿಕ್ಲಿಗೆ ಮಲ್ಪನಂಚಿನ ಪೂರ ಅವಕಾಶ ಉಂಡು ಸೊ ನನ್ನ ನೆಕ್ಸ್ಟ್ ಟೈಮ್ ಉಡಿಯಗಳು ಉಂದೆತ ಬಗ್ಗೆ ನನಾತ್ ಎನಡೆ ಏನು ಮಾತ ಮ್ಯೂಚುವಲ್ ಫಂಡ್ ಉಂಡು ಏತ್ ನಮ್ಮನೇದು ಏನಾಡು ಮ್ಯೂಚುವಲ್ ಫಂಡ್ ಉಂಡು ಏತ್ ಉಂಡು ಅವು ಎನ್ಕೇತ್ ರಿಟರ್ನ್ ಕೊರೋನುಂಡು ಅವೆಲ್ಲ ಯಾನು ನೆಕ್ಸ್ಟ್ ವೀಡಿಯೋ ನಿಮಗೆ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ಸೊ ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕುಡಂಜಿ ವೀಡಿಯೋ ಉಡಿತಿಗ ಅದ ಮಟ್ಟ ಮಾತ್ರೆಗಳ ಉಡಲ್ದಿಂಜಿನ ಸೊಲ್ಮೇಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಹಿಂದ್.